ಮಾತೆಗೆ ನಮಸ್ಕಾರ. ಕರಾವಳಿ ಕಿಚನ್ ಅಂಡ್ ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಮಾತೆರೆಗ್ಲ ಸ್ವಾಗತ. ಅಪ್ಪ ಇದ್ದಾದ ಮಲ್ತೊಂದುಲ್ಲ ಅದು ದಾಯಗ್ ಅಂದೆ ಇನಿ ಸ್ಪೆಷಲ್ ಅಲ್ಲ ಬಣ್ಣ ಎಂಕಲ್ನ ಬಾಬುದ ಸ್ಪೆಷಲ್ ಇನಿ ಬಡ್ಡೆ ಬಾಲಿದ 5 ವರ್ಷದ ಬಡ್ಡೆ ಅಂಚ ಇನಿ ಮಲ್ಪುಜ ಇನಿ ಸ್ಯಾಟರ್ಡೆ ಎಲ್ಲೆ ಮಲ್ಪುವ ಎಲ್ಲ ಸಂಡೇ ಅಂಚ ಎಲ್ಲ ಸೆಲೆಬ್ರೇಷನ್ ಮಲ್ಪುನು ವಿಡಿಯೋ ಯಾನ್ ನಿಕ್ಲೆಗ್ ಪಾಡುವೆ ವೇಟ್ ಮಲ್ಪಲೆ ನಿಕ್ಲೆ ಏನ ಮಾತೇನಲ್ಲ ಆಶೀರ್ವಾದ ನಮ್ಮ ಮಗನ ಮೆತ್ತಿಪ್ಪಡು ನನ್ನ ಪೊಪ್ಪಿನಿ ಟೆಂಪಲ್ಗೆ ಬೊಕ್ಕ ಬೈಯಾಗಿನಿ ಅಮ್ಮ ಬೊಕ್ಕ ಮೆಗ್ದಿ ಬರ್ಪೇರು ಐದು ಬೊಕ್ಕ ದಾದ ಪ್ಲ್ಯಾನ್ ಒಂದು ಗೊತ್ತುಜಿ ತುಕ್ಕ ಬೈಯಾಡು ಹೋಯ್ ಗಹನ್ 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 ಇನ್ನಿನ್ನ ಬಡ್ಡೆತೆ ಹಾಂ ಇನ್ನಿನ್ನ ಬಡ್ಡೆತೆ ದಾದ ಸ್ಪೆಷಲ್ ಉಂಡು ಚಾಕ್ಲೇಟ್ ಮಾತ್ರನೇ ಕೇಕ್ಲ ಚಾಕ್ಲೇಟ್ಲ ಐಸ್ ಕ್ರೀಮ್ಲ ಓ ಕೇಕ್ಲ ಹಾಂ ಚಾಕ್ಲೇಟ್ಲ ಐಸ್ ಕ್ರೀಮ್ಲ ಏ ಅಂದ ಮಮ್ಮಿಗೆ ಎದ್ದು ಕೊರ್ಪರ್ ಐಸ್ ಕ್ರೀಮ್ ಒಂಜೆ ನೋ ಓ ಇರಲ್ಲ ಐಸ್ ಕ್ರೀಮ್ ಬರಡ ಇದೆ 5 ವರ್ಷ ಹಾಂ ಅರೆ 5 ವರ್ಷ ಮಮ್ಮಿಗೆ ಇರಿ ಗೊಂಜಿ ಹೌದೇನೆ ಪಪ್ಪಗೆ ಜಾಸ್ತಿ ಮಮ್ಮಿ ಕಮ್ಮಿ ತಾನೆ ಮಮ್ಮಿಗೆ ಕಮ್ಮಿ ಪಪ್ಪಗೆ ಜಾಸ್ತಿ ತಾನೆ ಇದೆ ಕಾಸು ಇದೆ ಬೊಪ್ಪಡಿ ಕಾಸು ಉಂಡು ಹೈಕ್ ಹೈಕ್ ಇರೆಂಕ ಅಮ್ಮಿ ಗೊರ್ಪಿನಾ ಹಾ ಓ ಇರೆ ಕೊಕ್ಕ ಬರ್ಚಾ ಮುಚ್ಚಿ ದಾನೆ ಕೊಕ್ಕ ದಾನೆ ಬರ್ಚಿರೆಗೆ ಕೊಕ್ಕ ದಾನೆ ಬರ್ಚಿ ಕೊಕ್ಕ ವರ್ಷಿ ದಾನೆ ಗ್ಯಾಸ್ಟಿಕ್ ಒಯ್ಟೆ ಗ್ಯಾಸ್ಟಿಕ್ ಆಪುಂಡು ತುಕ ಬಲೆ ಅವೇಂಚ ಗ್ಯಾಸ್ಟಿಕ್ ಆಪುಂಡು ಕೊಕ್ಕ ತಿಂದ ಹಾಂ ಅತ್ತೇತಿ ಟೆಂಪಲ್ಗೆ ಪಿತಣ್ಣಿ ಫಸ್ಟ್ ಗಣಪತಿ ದೇವಸ್ಥಾನ ಬತ್ತ ಗಣಪತಿ ಶಿವಪುರ ದೇವ್ರುಲ್ಲೇರು ಅಡೆ ಅಕಲ ಆಶೀರ್ವಾದಾಗಿ ತಂದು ಬೋಕ ನಮ್ಮ ಬೆಳ್ಮನ್ ದೇವಸ್ಥಾನ ಪೋಪಿನಿ ಮುಲ್ಪರ್ತೆಗೆ ಸೀದಾ ಬೆಳ್ಮನ್ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಪೋಯ
ಮುಲ್ಪಡ್ದೊಕ್ಕ ಎಂಕ್ಲು ಸೀದ ಬತ್ತ ಯಾನ್ಲ ಬಾಲೆಲ್ಲ ಹೋಟೆಲ್ ಪೋಯ ದಾಲ್ ತಿಂದಿಚಾಂಡ್ ಕಾಂಡೆ ಅಂಚ ಎಂಕ್ಲು ಬೆಳ್ಮಂಡೆ ಮರಿಯ ಹೋಟೆಲ್ ಪೋಯ. ತಿಂಡಿ ಬರೋ ತಿಂದು ಸೀದಾ ಬೇಲೆಗೆ ಬತ್ತ ಬೇಲೆದಲ್ತು ಬತ್ತ ರಪ್ಪ ಪಿದಾಡ್ದೆ ಎಂಗುಲು ದೂರ ಪಂಡ ಯಾನಾನಿ ಬಂದಿತ್ತೆ ಪರಕ್ಕೆಂಜಿ ಕೊರ್ರೆಂಡು ಬಾಲೆದ ಜಾರಿ ಕಟ್ಟೆಗು ಕೊರಗಜ್ಜ ನಡೆ ಬಂದಿತ್ತೆ. ಸೊ ಎಂಕ್ಲಿನಿ ಅಡೆ ಪೋಪಿನಿ ಅಮ್ಮಲ ಮೆಗ್ದಿಲ ಬೈದೇರು ಅಮ್ಮ ನಾನು ಅಡೆ ಪೂತು ನಿಕ್ಲೆಗೆ ನಾನು ಕ್ಯಾಪ್ಚರ್ ಮಲ್ಪರ ಅಂಡೆ ನಿಕ್ಲೆ ಕ್ಯಾಪ್ಚರ್ ಮಲ್ಪರ ಹೋಯ್. ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಬಂಗಾರ. ಮುಲ್ಪ ಪೋಗ್ನಾಗ ಅಜ್ಜನ ಮೂರ್ತಿ ಇತ್ತನು ಯಾನಿಕ್ಲೇಗ ಅವೇ ನಾನು ಕ್ಯಾಪ್ಚರ್ ಮಾಡಿದೆ. ಎಂಗುಲ್ ರೀಚ್ ಆಯಾ ಅಮ್ಮನ ಪೂರ ಎದುರು ಪೋನುಲ್ಲೇರು. ಮಸ್ತ್ ಕಾರ್ಣಿಕದ ದೇವಸ್ಥಾನ ತೂನಗ ಲೈ ಪೊಗ್ನಾಗನೆ ಮಸ್ತ್ ಖುಷಿ ಆಂಡ್ ನೀಟ್ಲ ಉಂಡು ಮನಸ್ಸಿಗೆ ನೆಮ್ಮದಿ ಆಂಡ್ ಪೋದು ಪರಕ್ಕೆ ಒಂಜಿ ಸಂದದ ಬತ್ತ. ದೇವರನ್ನ ಪುರ ತೀಯ ಪರಕೆ ಪುರ ಸಂದಾಯ ಮಸ್ತ್ ಖುಷಿ ಅಂಡಿಡೆ ಬರ್ತದೆ. ಹೆಂಗು ಚೂರು ಬರ್ಪಿನ ಲೇಟ್ ಆತುಂಡ ಕ್ಲೋಸ್ ಮಲ್ದೇರು 7 ಗಂಟೆ ಕರೆಕ್ಟ್ ಬೈದೆ ಎಂಕ್ಲಿಡೆ ಅಂಚಾನಿಕ್ಲೆಗೆ ಪಾತ್ರೆ ತಿಕ್ಕೀಚಿ ಜಾಸ್ತಿ ಸರಿ ನಾನು ಇಲ್ಲಕ್ಕೆ ಪೋತಿಕ್ವೆ ಎಂಗುಲು ಇತ್ತೆ ರೀಚ್ ಆಯ ಇಲ್ಲಾಗ ಮಸ್ತ್ ಖುಷಿ ಅಂಡೆ ದೇವಸ್ಥಾನ ಒಂಚು ಪೋದು ಬರ್ತದೆ ಒಂಚೂರು ಲೇಟ್ ಅಂಡಲ್ಲ ಅವ್ರು ಕ್ಲೋಸ್ ಆಪುಂಡು ಅಂಚ ಮಸ್ತ್ ಖುಷಿ ಅಂಡು ದೇವರನೊಂಜಿ ದರ್ಶನ ಒಂಜಿ ಲಾಯ್ಕಾಂಡು ಬಾಲ್ಯದ ಎಲ್ಲ ಬರ್ಡೇ ಸೆಲೆಬ್ರೇಷನ್ ಬೊಕ್ಕೊಂಜಿ ಖುಷಿದ ವಿಷಯ ಬಂಡ ಇನ್ನ 1K ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆತಂಡು ಮಸ್ತ್ ಖುಷಿ ಆವೊಂದುಂಡು ನಿಕ್ಕು ಪೂರ ಕಾರಣ ನಿಕ್ಲೆ ನಿಕ್ಲು ಈತ ಪ್ರೀತಿ ಸಪೋರ್ಟ್ ಕೊಡ್ತಾರೆ ಎಂಕ್ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆ ಮಾತಾರೆಗ್ಲ ನನ್ನಲ್ಲ ಎಂಕ್ ನಿಕ್ಲು ಮಸ್ತ್ ಸಪೋರ್ಟ್ ಕೊರುಡು ನಿಕ್ಲ ಪ್ರೀತಿ ಆಶೀರ್ವಾದ ಎಂಕ್ ನನ್ನಲ್ಲ ದುಂಬುಗ್ಲ ಬೋರ್ಡ್ ಪಂದೆ ಅನ್ನಿಕ್ಲೆ ಎಕ್ಕೇನೊಂದುಲ್ಲೆ ನನ್ನ ಒಣಸ್ ಮಲ್ಪುನು ಮಸ್ತ್ ಲೇಟ್ ಆತನು ಮೀನು ಕಂದಿತ್ತೇರೆ ಕಡೆ ಇನ್ನು ಮ್ಯಾರಿನೇಷನ್ ಪೂರ ಮಲ್ತಿತ್ತ ನಾನು ಫ್ರೈ ಮಲ್ಪುನು ಈ ಕಡೆ ಮೀನು ಮ್ಯಾರಿನೇಷನ್ ಮಲ್ತಿದ್ದಿತ್ತೆ ಇತ್ತೆ ನಮ್ಮ ಫ್ರೈ ಮಲ್ಪುಗ.
ಬರ್ಡೇ ಸೆಲೆಬ್ರೇಷನ್ ಉಂಟು ಅಂಚ ಇನಿ ಬೇಗ ಜಿಪ್ಪುಡು ನನ್ನ ಒಣಸ್ ಮಲ್ತ ಜಿಪ್ಪು ನೆಂಕುಲು ಈ ಬ್ಲಾಗ್ನ ಇಡೀಗೆ ಎಂಡ್ ಮಲ್ತೊಂದುಲ್ಲೆ ಈತ ಬ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.